ಐಕೆ ಅಪಲ ಕಂಡ ಕಂಡನ ನೊಟ್ಟು ಬರ್ರೆ ಬೆಲ್ಲಿ ಸಿಂಗಲ್ ಸಿಂಗಲ್ ಆದೇ ಹೋಡು ಸಿಂಗಲ್ ಸಿಂಗಲ್ ಆದೇ ಬರು. ಸ್ಪನ್ ಸ್ಪನ್ ಸ್ಪನ್. ಹಿಂದೆಡಿ ಶಂಶಾನ್ ಘಾಟ್. ಸ್ಯಾಮ್ಸಂಗ್ ಜೊತೆ. ಸೊ ಎಂಕುಲು ಪಿದಾಡ್ನಿ ಅರೆಗು ಪುರಿ ಕುಂತಾರೊಂದುಂಡು ಪೋಯಿನಮ್ಮ. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಸೊ ನಿಗಲೆ ಗಾಡಿದ ಪೂರ ಸೌಂಡ್ ಕೇನು ಮಲ್ಲೆಚಿ. ಎಂತ ದೂರ ಪೋಪಿನ ಗೊತ್ತುಂಡೆ. ಎನ್ನ ಮೋನೆ ತೂನಗ ಎಂಕೆ ತೆಲಿಕೆ ಬರ್ಪುಂಡು. ಲಕೊಂದು ಬೈದಿಲ್ಲ ಇದನ್ನ ಲಕೊಂದೆ ಬೈದಿನಿ ಯಾನ್. ಯಾನಿತ್ತೆ ಮಾಮಿನಗಲ್ನೊಟ್ಟುಗು ಪೋಪಿನಿ. ಎನ್ನ ಮಾಮಿಲ ಎನ್ನ ಕಂಡಾನೆ ಎಲ್ಲ ಪಿದರ್ದೇರು. ಸೊ ಅಗುಲು ದೂರ ಪೋಪೆರೆಂದು ಗೊತ್ತುಜ್ಜಿ. ಅಗಲ್ನೊಟ್ಟುಗು ಯಾಲ್ನ ಪಿದರ್ದಿನಿ ಪೋರಿಗ್. ತೂಕ ಅಗಲೇನು ಫಾಲೋ ಮಲ್ತೊಂದುಲ್ಲೆ ಯಾನ್. ಪೋಯಿ ದೂರ ಪೋಪೇರು. ಫಸ್ಟ್ಗೆ ಪೋಯಿನಗುಲು ಮೆಡಿಕಲ್. ಆಲ್ ಮೆಡಿಕಲ್ ದಾಲೊಂಜಿ ಪರಡೊಂದು ಇತ್ತೊಲು. ಎಂಕೆ ಸಾಕಂಡ್ ಎಂಕೆ ಪೂರ ಎಂಕ್ ಗೊತ್ತಿತ್ತಿನ ಯಾನ್ ರಪ ರಪ ದೆತ್ತೊರ್ಕಾಂಡ್ ಎಂಕ್ ತೋಜುಂಡು. ಸೊ ಬೊಕ ನೆಕ್ಸ್ಟ್ ಎನ್ನ ಕಂಡನೆ ಪಿದರ್ದಿನಿ ರೇಷನ್ ಕಂಡು. ರೇಷನ್ ಪತ್ತೊಂಬತ್ತು ಆತುಂಡು ಎಂಕ್ ಬನ್ನಗ. ಎಂಕುಲು ಮೆಡಿಕಲ್ ಡ್ ಇತ್ತ. ಸೊ ಬೊಕ ಮೀನ್ದಗುಲು ಉಲ್ಲೆರಾ ಪಂದ್ ತೂವೊಂದಿತ್ತ. ಆಂಡ ಮೀನ್ದಾಲ್ ಇತ್ತುಜೊಲು. ಸೊ ಸಂಡೇ. ಬೊಕ ಎಂಕುಲು ಪಿರಾನೆ ಬತ್ತ. ಪಿರಾನೆ ಬತ್ತುದು ಬೊಕ ದಾದ ಮನ್ಪುನು ಯಾನ್ ವಾಯ್ಸ್ ಕೊರ್ಪಿನ ದಾಯೆ ಪಂಡ ಅವ್ಲು ಫ್ಯಾನ್ ದ ಗಾಳಿಡ್ ಕೇನುಜಿ ದುಂಬತ್ತನೆ ಎನ್ನ ವಾಯ್ಸ್ ಕೇನುಜಿ ಅತೆ. ಅಂಚಾದ್ ಯಾನ್ ಕೆಲವು ಕೋಡಿಡ್ ವಾಯ್ಸ್ ಕೊರ್ಪಿನವೆ. ಇತ್ತೆ ಯಾನ್ ಪಿದಾಯ್ಡ್ ರೋಡ್ ಡ್ ವಾಯ್ಸ್ ಕೊರೊಂದುಲ್ಲೆ. ಗಾಡಿದನೇ ಸೌಂಡ್ ಬರೊಂದುಂಡು. ನೆಕ್ಸ್ಟ್ ಡೇ ಗುಡ್ ಮಾರ್ನಿಂಗ್. ಇನಿ ಎಂಕಲೆಗ್ ಕಾಂಡೆ ಚಾಕ್ ತಿಂಡಿ ದಾದ ಗೊತ್ತುಂಡೆ? ಅಪ್ಪದ ಬಂದ ಉಂಡತೆ. ಅಪ್ಪದ ಬಂದೋನಿ ಎಂಕುಲು ಬಣಲೆಡ್ ಮೈದಿನಿ. ಬಣಲೆಡ್ ಮೈತುದು ತೂಲೆ ಕಪ್ಪ ರೊಟ್ಟಿದ ಲೆಕ ಮಲ್ದ. ಸೊ ಅವು ಒಂತೆ ಕಾಯಡ್. ಕಾಯಿನ ಮುಟ ಯಾನ್ ಒಂತೆ ಮೊಬೈಲ್ ಚಾರ್ಜ್ ಗ್ ದೀಪೆ. ಸೊ ಮೊಬೈಲ್ ಯಾನ್ ಎನ್ನ ಮೋನೆ ತೂವೊಂದುಲ್ಲೆ. ಎಂಕೆ ಗೊತ್ತಾವೊಂದಿಜ್ಜಿ ಅವು ಯಾಪ ಯಾಪದ ವಿಡಿಯೋಗ್ ಯಾಪ ಯಾಪ ವಾಯ್ಸ್ ಕೊರ್ನ ಅಂಚೆನೆ ಅತೆ ದಾದಂದ್ ನೆನಪು ಬರ್ಪುಜಿ. ಸೊ ಎನ್ನ ಕಂಡನೆ ದಾದನ ಕಿತಾಪತಿ ಮಲ್ತೊಂದುಲ್ಲೆರ್. ದಾದನ ಆತುಂಗೆ ಮೊಬೈಲ್. ಬೊಕ ನೆಕ್ಸ್ಟ್ ದಾದ ಗೊತ್ತುಂಡೆ? ಎನ್ನ ಮೈತಿದಿ ಸ್ಪೆಷಲ್ ಎಂಕೊಂಜಿ ಕಿಬಿತ ಮಲ್ದೆರ್ ತೂಲೆ. ನಿಗಲೆಗ್ಲ ಬೋಡಿತ್ತುಂಡ ಪಿನ್ನುಡು ಕಿಬಿತ ಮಲ್ಪೊಲಿ. ಸೇಮ್ ಕಿಬಿತ ತಿಕ್ಕುಜಿ. ಪಿನ್ ತಿಕ್ಕುಜಿ. ಅಂಚ ಒಂಜೆಕ್ ಪಾಡ್ದ್ ಕುಲ್ದೆ ಆರೆ ತಿಕ್ಕಾದಿನಿ ಎಂಕ್ ಅವು ಕಿಬಿತೊನು. ಲಾಯ್ಕ್ ಉಂಡೆ ಎನ್ನ ಕಿಬಿತ. ನೆಕ್ಸ್ಟ್ ಎನ್ನ ಫೇವರೇಟ್ ಪ್ಲೇಸ್ ಇರ್ಕುಳೊಂದು ಯಾನ್ ಯಾಪಲ ಚಾ ಪರ್ಪಿನಿ. ಚಾ ಪರ್ದಾಪುಂಡು ತಿಂಡಿ ತಿನ್ಪಿನಿ ಬೊಕ್ಕ. ಸೊ ನನ ತಿಂಡಿ ತಿಂದು ಉಂದು ನೆಕ್ಸ್ಟ್ ಡೇ ತಾವಿ ಕೂಡ. ಎನನ್ ಎನ್ನ ಕಂಡನೆ ಲ್ಯಾಪ್ಟಾಪ್ ಲ್ಯಾಪ್ಟಾಪ್ದ ಎದುರು ಕುಲ್ಲಾದೆರ್. ದಾಯೆ ಪಂಡ ಅರೆಗ್ ಒಡೆಗ ಪೋರೆ ಪಿದಾಯ್ ಪೋದು ಬರ್ಪೆ ಪಂಡೆರ್. ಅವು ಆಫ್ ಆವರೆ ಬುಡೊರ್ಚಿ ಕುಟೋಂದು ಪಂತೆರ್ ಐಕ್ ಯಾನ್ ಕುಟೋಂದುಲ್ಲೆ ಅವೆನ್. ಸೊ ಅವೆ ಕುಟುದು ಕುಟುದು ಒರ ಒರ ಒಡೆ ಒಡೆ ಪೋಪುಂಡು. ಐಕ್ ಯಾನ್ ಆತ್ ಪಿಲಿ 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 ತೂಪಿನಿ ಒಡೆಗ್ ಪೋಂಡು ಪಂದ್. ಸೊ ನನ ನೆಕ್ಸ್ಟ್ ತೂಕ ಆರ್ ಬಣ್ಣ ಮುಟ್ಟ ಇತ್ತೆ ಕಂಪ್ಯೂಟರ್ದ ಎದುರುಡು ಕುಲೋನೊಡು. ಸೊ ಇತ್ತೆ ಕುಲೊಂದೆ ಯಾನ್. ಆರ್ ಯಾಪ ಬರ್ಪೆರ್ ಗೊತ್ತು. ಬರ್ಪೆರ್ 5 ನಿಮಿಷೊಡು. ಆಂಡ ಅವು ಆಫ್ ಆವರೆ ಬಳ್ಳಿ ಪಂತೆರ್. ಐಕ್ ಅವೆನ್ ಪಿಲಿ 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 ತೂವೊಂದುಲ್ಲೆ ಯಾನ್. ನೆಕ್ಸ್ಟ್ ಟಿವಿ ತೂವೊಂದುಲ್ಲೆ. ಎಂಕಲ್ನ ಟಿವಿ ಒರ ಒರ ಮರ್ಲ್ ಸುರು ಆಪುಂಡು. ದಾದನ ಯಾನ್ ಕ್ಯಾಮರಾ ಆನ್ ಮಲ್ಪುನ ಉಂಡತೆ ಪೋಂಡವು ಇಜಿಂಡ ಅಂಚ ಬ್ಲರ್ ಬರ್ಪುಂಡು. ಇಜಿಂಡ ಮಸ್ತ್ ಪೊರ್ತು ಬ್ಲರ್ ಇಪ್ಪುಂಡು. ದಾದನ ಇನಿ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ ಪಂದ್ ದಾದನ ಕ್ಲಿಯರ್ ಬರೊಂದುಂಡು ಒಂತೆ ಒಂತೆ. ಸೊ ಇತ್ತೆ good evening good evening. So ಯಾನ್ ನಾಯಿ ಬರ್ಪುನ ಅಂದ್ ತೂಪಿನಿ. ಯಾನ್ ದೂರ ಪೋರೆ ಪಿದಾಡ್ದಿನಿ ಗೊತ್ತುಂಡೆ. ಮೀನ್ ದಾಲ್ ಉಲ್ಲೊಲ ಅಂದ್ ತೂದು ಬರ್ಕ ಅಂದ್. ಸೊ ಮೀನ್ ದಾಲ್ ಉಲ್ಲೊಲ ಅಂದ್ ತೂವರೆ ಪೋಯಿನಿ. ಮೀನ್ ದಾಲ್ ಉಲ್ಲೊಲು. ಬೊಕ ಮಾಮಿ ಮಾಮಿಡ ಪನ್ಕ ಮಾಮಿ ಬತ್ತೆರಡ ಮಾಮಿನೊಟ್ಟು ಕುಡ ಒಂಜಿ ಸಲ ಬರ್ಪೆ ಯಾನ್. ಆಂಡ ಅವ್ಲು ಜಾಸ್ತಿ ಮೀನ್ ಇತ್ತುಜಿ. ಸೊ ತೂಕ ಪೋಯ್ ಲಕ್ಕಮೆ ಲಕ್ ಪುಚ್ಚೆ ಎಂಕಲ್ನ ಆತ್ಲ ಅಮಸರ ಐಕ್ ಜಿಂಡಲ. ಬೇಗ ಬೇಗ ತಿನ್. ಕುಡೊಂದಿತ್ತನತ ಅವು ಇಜ್ಜತೆ. ಜಿಂಡಲ ತೂಲೆಗೆ ಆಯ್ತಾ ಇನ್ನೊಂದೆ ಏ ನಾ ತಿನ್ನ ಪೆದ್ದಿ ವಡ ಐಕ್ ಬಚ್ಚಿಂಡು ಬೊಕದಾದೆ. ಸೊ ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಇನಿ ಎನ್ನ ಬ್ಲಾಗ್ ಕೋಡೆ ಮೀನಿರ್ದು ಡೈರೆಕ್ಟ್ ಇನಿಯೇ ಬೊಕ ಮಾಮಿ ಪೋಯಿ ಮೀನು ಕಂಡ್ರೆ ಇನಿ ಪೋಯಿನ ಕೋಡೆ ಪೋತಿದ್ದೇರು. ಸೊ ಯಾನ್ ಪೋತು ಜಗತ್ತ ಇತ್ತೆ ಎಂಕುಲು ವಾಕಿಂಗ್ ಅದು ಮುಂಚಿನ ರೌಂಡ್ ವಾಕಿಂಗ್ ಪೋದು ಬರ್ತಾ ಅಂದು. ಸೊ ನಮ್ಮ ವಾಕಿಂಗ್ ಪೋದು. सीधा सीधा क्वेश्चन। ಅದೇ. ಪಾರ್ಕಿಂಗ್ ಘಾಟ್ ಮಾಡ್ತಾರೆ. ಪಾರ್ಕಿಂಗ್ ಎಂಕಲ್ಲ ಒಂಜಿ ಮಾಮೂಲಿ ಗುರುವಾರ ಬಜಾರ್ ಪೋಪಿನ ಪ್ಲೇಸ್ ಇತ್ತು. ಅವು ದಾದ ಅನ್ಕೊಂಡು ಇತ್ತ ಬಜಾರ್ ಇಜ್ಜಿ. ದಾದ ಆತನಲ್ಪ? ಪಾರ್ಕಿಂಗ್ ಘಾಟ್. ಪಾರ್ಕಿಂಗ್. ಗಾಡಿ ಪಾರ್ಕಿಂಗ್. ಗಾಡಿ ಪಾರ್ಕಿಂಗ್ ಆತಂಗೆ. ಇಜಿ ಬಜಾರ್ಗೆ ಪೋವೊಂದಿತ್ತ ಗುರುವಾರ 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 ಬಜಾರ್ ಪೋಂದು. ನನ್ನ ಬಜಾರ್ ಇಜ್ಜಿ, ದಾಲ ಇಜ್ಜಿ. ನನ್ನ ಸಂಡೆ ಬಜಾರ್ ಅದ, ಅವು ಮಸ್ತ್ ದೂರ. ಸಂಡೆ ಬಜಾರ್ ಪೋರೆ ಕಲಿ. ನಾವಿತ ಹುಂಚಿ ಪೋಪಿನಿ. ಹೌಲ್ಲ. ಮಾಣಿ ಪೋತಿನ ಅಡೆಗ. ಎಂಕಲ್ನ ವಾಕಿಂಗ್ ಆಂಡ್ ಮೆರ್ನೊಟ್ಟು ಬತ್ತ ನಂಚೇನೆ ಉಂತು ಜರಾರು ರಾಕೆಟ್ ದಲಕ ಬತ್ತ, ರಾಕೆಟ್ ದಲಕ ಪೋಯ್ ಉಳ್ಳರೇಚಿ. ಕುಳ್ಳುದು ದಾದ ಮಲ್ಪರೆ ನಿಮಗೆ ಇಲ್ಲ. ಎಕ್ಕೆ ಎರನೊಟ್ಟು ಬತ್ತನ ಅಂಚೇನೆ. ಜಾಗಿಂಗ್ ಮಾಡ್ತಾರೆ. ಜಾಗಿಂಗ್. ಸೊ ಕುಳ್ಳುಗ ಬಂದಾಗ ಬುಡ್ಚಿಗೆ ಅಲ್ಲಿ ಒಂಜಿ ಸೀಟ್ ಉಂಡು. ಕುಳ್ಳುಗ ಅಂದು ಬಂಡೆ ಪೋದು ಕುಳ್ಳುಗ. ಐಕೆ ಅಪಲ ಕಣ್ಣ ಕಂಡನ ನೊಟ್ಟು ಬರ್ರೆ ಬೆಲ್ಲಿ. ಸಿಂಗಲ್ ಸಿಂಗಲ್ ಅದೇ ಹೋಡು, ಸಿಂಗಲ್ ಸಿಂಗಲ್ ಅದೇ ಬರು ಅದೇ. ಯಾನ್ ಕುಡ್ದು ಕುಡ್ದು ಪಟ್ಟ ಯಾನ್ ಕುಡ್ದೇ ಕೆಲಸ ಮಾಡ್ತೀನಿ ಅದಕ್ಕೆ. ಆಯ್ತು, ಅಪ್ಪ ನೀರು ಅಂಚಿಂಚಿ ಪೋಲೆ ಕುಳ್ಳುವೆ. ಇದನ್ನೆಲ್ಲ ಕುಳ್ಳಲ್ಲಿ ಅಲ್ಪ ಜಾಗ. ಜಾಗ ಉಂಡತೆ. ಹೋಯ್ತು ಕುಳ್ಳುಗ ನಮ್ಮ ಅಂತ ಕುಳ್ಳುಗ. ಕುಳ್ಳುಗ ತೊಲೆ. ಅವಳು ರಡ್ಡ್ ಅಂಗಡಿ ಅದೇ ಶಾಪು ಕಿಂಜ ಕಿಂಜ ವಡಪಾವದ ಮೂಲ್ ಪೂರ ಉಂಡತೆ. ಎಂಚ ಗೊತ್ತುಂಡೆ, ರೋಡ್ ಕಾರ್ ದಿವರೆಜ್ಜಿ ನಮೂನಿ ನಮೂನಿದ ವೆರೈಟಿ ವೆರೈಟಿದ ಶಾಪುಲು ಪೂರ ತಿಕ್ಕುವ. ಮುಲ್ತೆ ಬನ್ನಗ ಅಲ್ಪ ವಡಪಾವದಗುలులేರು, ಮುಂಚುದಗುలులేರು ನೆಟ್ಟೆ. ಬೊಕ ರೋಡ್ ಕಾರ್ ದಿಪ್ಪತೆ. ರೋಡ್ ಕಾರ್ ದೀನಗನೆ ಮೂಲು ಜಾಸ್ತಿ ವಾದ್ ಹೋಯ್ತಾ ಪಾನಿಪುರಿ ದಗುಲತೆ. ಪಾನಿಪುರಿ ದಗುಲು ಎಷ್ಟು ಜನ ಉಲ್ಲೇರುಂದೇ ಇಜ್ಜಿ. ಪಾನಿಪುರಿ ಬೊಕ ಮಂಚೂರಿಯನ್ ಬಾರಿ ಫೇಮಸ್ ಅತೆ ಮೂಲು. ಬೊಕ ವಡಪಾವ್ ಪೂರ ಲೈನ್ ಉಂಟು ಉಪ್ಪೇರು. ರೋಡ್ ಕಾರ್ ದಿವರೆಜ್ಜಿ ಅಗುಲೆ ತೋಜು. ನಮ್ಮ ಊರುಡಂಡ ದಾಲಜ್ಜಿ. ಎಂಕಲ ಪಲಿಮಾರ್ಡಂಡ ಖಾಲಿ ಒರಿಯೇ ಪಾನಿಪುರಿ ದಾಲು. ಅವೆ ಮೂಲು ಬೊಂಬಾಯಿಡಂಡ ಸಾವಿರ ಜನ ಉಲ್ಲೇರು ಲಾಯ್ಕತೆ. ರೋಡ್ ಬಣ್ಣ ಪರಿಮಳನೆಗೆ ತುಂಡು ಗೊತ್ತಿಲ್ಲ. ಅದು ತಿನ್ನೋಲಿ ತಿಂದ್ರೆ ಬಲ್ಲಿಂದತ್ತು ಕಣ್ಣಿ ಜಸ್ಟ್ ಅದೇ. ದಿನವಲ ಇನ್ನ ತಿಂತಿರತ್ತೆ ಇಜಿನಲ್ಲ. ಎಂಕಲು ಸ್ಮಶಾನ ಸ್ಮಶಾನ ಪನ್ಪಿನತೆ. ಸ್ಮಶಾನದ ಎದುರು ಕುಲು ಒಂದ ಅಲ್ಲೇ ಹೈವೇ. ಸ್ಮಶಾನ ಮಶಾನ ಮಶಾನ ಪನ್ಪಿನ ಸ್ಮಶಾನ ಪನ್ಪಿನ ಹಾಂ. ಮಶಾನ. ಮಶಾನ ಮಶಾನದ ಕುಲು ಒಂದ. ಶಂಶಾನ್ ಘಾಟ್. ಸಂಸನ್. ಹಿಂದೆ ಶಂಶಾನ್ ಘಾಟ್. ಸಂಸನ್. ಶಂಶಾನ್ ಘಾಟ್ ಮತ್ತೆ ಮಶಾನ. ಅಂದ್ರೆ ಸ್ಪನ್ ಸ್ಪನ್ ಸ್ಪನ್. ಹಿಂದೆಡಿ ಶಂಶಾನ್ ಘಾಟ್. ಸಂಸನ್ ಘಾಟ್. ಘಾಟ್. ಎಂಕ ಸಂಸನ್ ಘಾಟ್ ಸ್ಮಶಾನ ಸಂಸನ್. ಮಶಾನನೇ ಪನ್ ರಗಲೆ ಐತಿ. ಎಂಕಲ ಕಾಂಪಿಟೇಷನ್ ಒಂಚತ್ತು ಇಂಚತ್ತು ಬಂದು ಲೈಕತಿ ಬತ್ತಿ ಕುಲ್ಲಾರಿಗೆ ಗಾರ್ಡನ್. ಕಾರ್ ನಿಂತಿರ್ತಾರೆ. ಸೊ ಎಂಕುಲು ಪಿದಾಡ್ನಿ. ಅರೆಗು ಪುರಿ ಕುಂತಾರ ಒಂದುಂಡು ಪೋಯಿನಮ್ಮ ಬಲೆ ಹಾಂಡ್. ಎಂಕಲ್ನ ವಾಕಿಂಗ್, ಎಂಕಲ್ನ ವಾಕಿಂಗ್ ಏನ ಗೊತ್ತಂದ್ರೆ 5 ನಿಮಿಷ ಹೆಜ್ಜೆ ಎಂಕಲ್ನ ವಾಕಿಂಗ್. ಒಂದು ಏರ್ಲ ವಾಕಿಂಗ್ ಪನ್ಪೇರಾ ಕೇಳ್ಕೊಂದಿಲ್ಲ. 5 ನಿಮಿಷಲ ವಾಕಿಂಗ್ ಇಜ್ಜಿ. ಪೋಯಿನಿ ಬತ್ತೀನಿ ಅತ್ತೆ. ಒಂಚೂರು ವಾಯ್ಸ್ ಕೊರಿಯವೆ ಯಾನ್ ಪಂಡ ಯಾನ್ ಏನ ಎಣ್ಣೆ ಕುಲೊಂದಿತ್ತೆ. ಸೊ ಗಾಡಿದ ಪೂರ ಸೌಂಡ್ ಇತ್ತಿಜಿ ಬಂದು ವಾಯ್ಸ್ ಕೊರ್ನಿ. ಬೊಕ ಪೂರ ಪೋನಾಗ ಗಾಡಿದ ಸೌಂಡ್ ಪೂರ ಸುರು ಆಂಡು. ಮಲ್ಲೇಜ್ ವಾಯ್ಸ್ ಒಂಜಿ ಕೊರ್ದಾಂಡು. ಎಂಕ್ ನೆನಪಾಪಿನಿಜ್ಜಿ ವಾಯ್ಸ್ ಕೊರ್ಬೇಕು. ಸೊ ಇತ್ತೆ ರಪ್ಪ ನೆನಪಾಂಡೆ. ರಪ್ಪ ಒಂಜಿ ವಾಯ್ಸ್ ಕೊರ್ನಿ ಯಾನ್. ಮೂಲು ತೂಲೆ ಲೈನ್ ಚೈನೀಸ್ ತ ಇಲ್ಲ ಪೋಪಿನ ಅಲ್ಪ ಅತ್ತೆ. ಒಂದು ಲೈನ್ ಚೈನೀಸ್ ತಾನೆ ಅತ್ತೆ. ಎಂಕಲ್ನ ವಾಕಿಂಗ್ ಆಂಡ್. ಖಾಲಿ ಒಂಜಿ 10 ನಿಮಿಷದ ವಾಕಿಂಗ್ ಎಂಕಲ್ನ. ಪಿರ ಬತ್ತ. ಸೊ ಊರುಡೊಂದೇನ ಪ್ಲೇಸ್ ಉಂಡತೆ ಮಾಮೂಲಿ ಅಂಚನೆ ಬೊಂಬೈಡ್ ಮೂಲೆನ. ವ್ಲಾಗ್ ಸ್ಟಾರ್ಟ್ ಆಪುಂಡು, ವ್ಲಾಗ್ ಎಂಡ್ ಆಪುಂಡು. ಸೊ ಉಂದು ತಿಂದು ಇಲಿತ ಕಿಂಜ ಮಿನಿ ವ್ಲಾಗ್. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ನೆಕ್ಸ್ಟ್ ವೀಡಿಯೋ ಕೆಲವು ಊರ್ದ ಬರ್ಪುಂಡು. ಕೆಲವು ಸಲ ಪನ್ಪೇನೆ ಊರ್ದ ಬರ್ಪುಂಡು. ನಾನೆಲ್ಲ ಪನ್ಪಿನವೆ ಪಾರ್ದಿಜ್ಜಿ ಅಪ್ಲೋಡ್ ಮಲ್ದಿಜ್ಜಿ. ನಾನು ಅಪ್ಲೋಡ್ ಆವು. ಒಂಜಿ ನಾಲೈನು ವೀಡಿಯೋ ಉಂಡು. ಮಿಡ್ಲ್ ಮಿಡ್ಲ್ ಆಪಂಡೆಲ್ಲ ಪಾಡುವೆ. ಓಕೆ, ನಾನು ಇಲ್ಲು ಬರ್ತುಂಡು. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಬಾಯ್.